ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 12-11-25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಚೋಕ್ಲೇನಿಕಲು ಡ್ರಾಮದ ಗುಬ್ಬುನು ತೆರೆಯೊಂದರು. ಐನಿಡ್ದವರ ಅಭಿನಂದನೆಗೆ ಪಂಪುನ ಅವಶ್ಯಕತೆ ಇಚ್ಚಿ. ಪ್ರಶ್ನೆ: ಸೇವಾಧಾರಿ ಜೋಕ್ಲೇಡ ವಾ ಅಭ್ಯಾಸ ಖಂಡಿತವಾದ ಒಪ್ಪರವಿಲ್ಲ. ಉತ್ತರ: ನಟ್ಟುನ ಅಭ್ಯಾಸ. ನಿಕಲು ಬಾಪಡ್ದ ಆಶೀರ್ವಾದ ತನ್ನ ಕೃಪೆ ಎಂಚಿನ ನಟ್ಟುನ ಅವಶ್ಯಕತೆ ಹೆಚ್ಚು. ನಿಕಲು ಏರೆಡ್ದಲ ಕಾಸನ್ನು ನಟ್ಟುಲೆಕ್ಕೆ ಹೆಚ್ಚಿ ನಟ್ಟುನೆಡ್ದು ಸೈಪುನ ಲೇಸು. ನಿಕಲೆ ತೆರಿದಂಡು ಡ್ರಾಮಾನುಸಾರ ಕಲ್ಪದ ಬೀರವಡು ಏರು ಬೀಜನು ಬಿತ್ತದಿರೋ ಆಕಲು ಅವಶ್ಯವಾದ ಬಿತ್ತುವಿರು. ಏರು ತಮ್ಮ ಭವಿಷ್ಯ ಪದವಿಯನ್ನು ಶ್ರೇಷ್ಠ ಮಲ್ತನೋಡು ಆಕಲು ಅವಶ್ಯವಾದ ಸಹಯೋಗಿ ಅಪ್ಪಿರು. ಕೇವಲ ಸರ್ವಿಸ್ ಮಲ್ಪನವು ನಿಕಲ್ನ ಕರ್ತವ್ಯ ಅದುಂಡು. ನಿಕಲು ಏರೆಡ್ದಲ ನಟ್ಟುಲೆಕ್ಕೆ ಹೆಚ್ಚಿ ಭಕ್ತಿಡು ನಟ್ಟೊಡಾಪುಂಡು ಜ್ಞಾನೋಡತ್ತು. ಗೀತೆ ಇಂಕ ಆಶ್ರಯ ಕೋರ್ಪುನಾರು. ಓಂ ಶಾಂತಿ. ಈತೆ ಬಾಬಾ ಶಿಕ್ಷಕ ಸದ್ಗುರುನ ಪ್ರತಿಲ ಸಹ ಅಭಿನಂದನದ ಶಬ್ದ ಜೋಕ್ಲಿಡ ಬರ್ರವಲ್ಲಿ. ದೇವಂಡ ಜೋಕ್ಲೆ ತೆರಿದು ಈ ಗೊಬ್ಬು ಮಲ್ತದನು ದೆಟ್ ಅಭಿನಂದನದ ಪಾತರೆಚ್ಚು. ಇದೆಲ್ಲ ಸಹ ಜೋಕ್ಲು ಡ್ರಾಮಾನುಸಾರ ತೆರೆಯೊಂದಿರು. ಡ್ರಾಮಾ ಶಬ್ದಲ ಸಹ ನಿಕಲು ಜೋಕ್ಲುನ ಬುದ್ಧಿರು ಬರ್ಪುನು. ಗೊಬ್ಬು ಪನ್ಪುನ ಶಬ್ದನು ಪಂಡಿನ ಕೂಡಲೇ ಗೊಬ್ಬು ಮಾತಲ ನಿಕಲ ಬುದ್ಧಿಡು ಬತ್ತು ಬಿಡ್ಪುನು. ಪಂಡ ನಿಕುಲಾದೇ ಸ್ವದರ್ಶನ ಚಕ್ರಧಾರಿಯಾದ ಬಿಡ್ಪರು. ಮೂಜಿ ಲೋಕದ ಜ್ಞಾನ ನಿಕಲಿಗೆ ಸ್ಮೃತಿಗೆ ಬತ್ತು ಬಿಡ್ಪುನು. ಮೂಲವತನ, ಸೂಕ್ಷ್ಮವತನ, ಸ್ಥೂಲವತನ ಇತ್ತೆ ಈ ಗೊಬ್ಬು ಮುಕ್ತಾಯ ಅವನುಂಡು. ಬಾಬಾ ಬತ್ತದ ನಿಕ್ಲಿನ ತ್ರಿಕಾಲದರ್ಶಿಯಾದ ಮಲ್ಪಿರು. ಮೂಜಿ ಕಾಲಲು ಮೂಜಿ ಲೋಕಲು ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪವರು. ಕಾಲ ಬಂಡ ಸಮಯಕ್ಕೆ ಪನ್ನೊಡಾಪುಂಡು. ಇನ್ನು ಮಾತ ಪಾತೆರನು ನಿಕ್ಲು ಬರೆಯವನಂದಿತ್ತಂಡ ನೆನಪು ಪೂಜೆ. ನಿಕ್ಲು ಜೋಕುಲು ಮಸ್ತ್ ಅಂಶಲಿನ ಮರೆತು ಹೋಪಾರು. ಡ್ರಾಮದ ಕಾಲಾವಧಿಯನ್ನೆಲ್ಲ ಸಹ ನಿಕಲು ತೆರೆಯೊಂದರು. ನಿಕಲು ತ್ರಿನೇತ್ರಿ ತ್ರಿಕಾಲದರ್ಶಿಯಾದುಲ್ಲರು. ನಿಕಲಿಗೆ ಜ್ಞಾನದ ಮೂಜಿನ ಕನ್ನ ತೆಗೆದುಂಡು ಮಾತೆರದಲ ಮಲ್ಲ ಪಾತೆರದಾದ ಪಂಡ ನಿಕಲಿತ್ತೆ ಆಸ್ತಿಕಾದ ಬಿಡ್ತಾರೆ. ಇಜ್ಜಂದೆತ್ತನ ನಿಕಲು ನಿರ್ಧನಿಕಾದುಲ್ಲರು. ಈ ಜ್ಞಾನ ನಿಕಲು ಜೋಕ್ಲೆಗೆ ದಿಕ್ಕೊಂಡು ವಿದ್ಯಾರ್ಥಿಗಳ ಬುದ್ಧಿಡು ಸದಾ ಜ್ಞಾನ ಮಂತನೊಪ್ಪುಂಡು ಎಂದು ಜ್ಞಾನತ್ತೆ. ಡ್ರಾಮಾನುಸಾರ ಸರ್ವಶ್ರೇಷ್ಠ ಬಾಬನೇ ಜ್ಞಾನವನ್ನು ಕೊರಪಿರು. ಡ್ರಾಮಾ ಶಬ್ದ ನಿಕಲ್ನ ಬಾಹಿರದೆ ಬರ್ಪುಂಡು. ಐಟ್ಲ ವಾ ಜೋಕ್ಲು ಸೇವೆಡೆ ತತ್ಪರಾದೊಪ್ಪಿರು ಅಕ್ಲ ಬಾಯಿರದೆ ಬರ್ಪುಂಡು. ನಿಕಲಿತ್ತೆ ತೆರಿಯೊಂದರ ಎಂಕುಲು ಅನಾಥಾದಿತ್ತ ಇತ್ತೆ ಬೇಹದ್ದದ ಮಾಲಿಕ ತಿಗದಿರು. ಆಯ್ನೆರದವರ ಧನಿಕಾದುಲ್ಲ. ಸುರುಕು ನಿಕಲು ಬೇಹದ್ದದ ಅನಾಥಾದಿತ್ತರು. ಬೇಹದ್ದದ ಬಾಬಾ ಬೇಹದ್ದದ ಸುಖ ಕುರುಪುನಾರಾದುಲ್ಲಿರು. ಇಂಚಿನ ಸುಖ ಕುರುಪುನ ಬಾಬಾ ಬೇತೇರ್ಲ ಉಪ್ಪುಜೆರು. ಹೊಸ ಪ್ರಪಂಚ ಬೊಕ್ಕ ಪರತ್ತು ಪ್ರಪಂಚ ಇನ್ನು ಮಾತಲ ನಿಕಲು ಜೋಕುಲ್ನ ಬುದ್ಧಿನುಂಡು. ಅನ್ನ ಇಂದಿನ ಬೇತೆಕ್ಲಿಗಳ ಯಥಾರ್ಥ ರೀತಿಯರ್ದು ತೀರ್ಪಲಿ ಐನಿಡ್ದವರ ಅಕುಲ್ಲ ಈ ಈಶ್ವರ್ಯ ಸೇವೆಡು ಉಪ್ಪಡ. ಪ್ರತಿವರಿಯಗ್ಲ ತಮ್ಮ ತಮ್ಮದ ಏನಂಚಿನ ಪರಿಸ್ಥಿತಿ ಇರುಪುಂಡು. ಏರು ನೆನಪದ ಯಾತ್ರೆಡುಪ್ಪಿರೋ ಅಕುಲೆ ತೆರಿಪೇರು ಸಾಧ್ಯ. ನೆನಪುಡ್ದೆ ಬಲ ತಿಕ್ಕೊಣತೆ ಬಾಬಾ ಮಸ್ತ್ ಹರಿತವಾಯಿನ ಕಡ್ಗಾದುಲ್ಲೇರು. ಐದವರ ನಿಕಲು ಜೋಕುಲ ಸಹ ಯೋಗೊಡ್ದು ಹರಿತನು ಜಿಂಜವನಡಾಪನು. ಯೋಗ ಬಲೊಡ್ದೆ ನಿಕಲು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಪರು. ಯೋಗೊಡ್ದೆ ಬಲ ತಿಕ್ಕೊಂಡು ಜ್ಞಾನೊಡತ್ತು. ಜೋಕ್ಲೆ ತಿರುಪದೆ ಜ್ಞಾನ ಆದಾಯದ ಮೂಲವಾದನು. ಯೋಗವು ಬಲ ಬಂದು ಬನೋಡಾಪನು. ಐನರದವರ ಯೋಗ ಎಡ್ಡೆನು ಅತ್ತು ಜ್ಞಾನ ಎಡ್ಡೆನು. ಯೋಗನೇ ಪ್ರಸಿದ್ಧ ಆದನು. ಯೋಗ ಪಂಡ ಬಾಬನ ನೆನಪು. ಬಾಬಾ ತೆರಿಪೇರು ಈ ನೆನಪುಡ್ದೆ ನಿಕಲ್ನ ಪಾಪಲು ಕಲೆ ಉಂಡು. ಐನರದವರ ಯೋಗಗಾದೆ ಬಾಬಾ ಒತ್ತುಕೋದು ಬಂಪೇರು. ಜ್ಞಾನ ಮಸ್ತ್ ಸಹಜ ಪಾತ್ರರಾದನುಂಡು. ಭಗವನ ವಚ ಯಾನ ನಿಕಲಿಗೆ ಸಹಜ ಜ್ಞಾನವನ್ನು ತಿರುಪವೆ. 84 ಜನ್ಮದ ಚಕ್ರದ ಜ್ಞಾನವನ್ನು ತಿರುಪವೆ. ಇಂದೇಟು ಮಾತಲ ಬದು ಬಿಡ್ಕೊಂಡು ಇತಿಹಾಸ ಭೂಗೋಳತೆ ಜ್ಞಾನ ಒಕ್ಕ ಯೋಗ ರಡ್ಡುಲ ಸೆಕೆಂಡದ ಕೆಲಸ ಆದನು. ಕೇವಲ ಏನಾತ್ಮ ಆದುಲ್ಲೆ ಎಂಕುಲು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಅಲ್ಲ ಇಂದೇಟೆ ಪರಿಶ್ರಮ ಉಂಡು. ನೆನಪಡದ ಯಾತ್ರೆಡುಪ್ಪನಾಗ ಶರೀರದ ವಿಸ್ಮೃತಿಯ ಒಂದು ಹೋಗುಂಡು.
ಗಂಟೆಗಟ್ಟಲೆ ಎಂಚ ಅಶರಿಯಾದ ಕುಲ್ಲೊಂದ ಅಪಗ ಏತು ಪಾವನಾದ ಬಿಡ್ಪಾರ. ಮನುಷ್ಯರು ಕೆಲವರು ಆಜಿ ಗಂಟೆ ಕೆಲವರು ಎನ್ಮ ಗಂಟೆಯಲ್ಲಿ ನಿದ್ರೆ ಮಲ್ಪೇರು ಪಂಡ ಅಶರೀರ ಬಿಡ್ಪೇರು ಬಂದದ್ದು. ಆ ಸಮಯದ ಒಬ್ಬಿ ಕರ್ಮ ಅದು ಪೂಜೆ ಆತ್ಮ ಸುಸ್ತಾದ ಜೆತ್ತು ಬಿಡ್ಕೊಂಡ ಇಂದೆರ್ದು ಪಾಪನ ಶಾಪೂರ್ಣ ಬಂದದ್ದು. ಇದು ಕೇವಲ ನಿದ್ರೆಯಾದುಂಡು. ಈ ಸಮಯದ ಒವ್ವಿ ಕರ್ಮಾದ ಪೂಜೆ ನಿದ್ರೆ ಮಲ್ಪಂದಿತ್ತಂದ ಪಾಪನೆ ಮಲ್ತಂದುಪ್ಪೇರು. ಆಯ್ನದವರ ನಿದ್ರೆಲ ಸಹ ಒಂಜಿ ಸುರಕ್ಷತೆಯಾದುಂಡು. ಇಡೀ ದಿನ ಸೇವೆ ಮಲ್ತದು ಆತ್ಮ ನಿತ್ಯ ಜಪ್ಪುವೆ ಅಶರೀರಿಯಾದ ಬುಡ್ಪೆ ಬಂದು ಅನ್ಪುಂಡು. ನಿಗ್ಲಿಗೆ ಶರೀರ ಎತ್ತನಲ್ಲ ಸಹ ಅಶರೀರಿ ಅವಳಾಗುಂಡು. ಆತ್ಮ ಈ ಶರೀರದ ಭಿನ್ನ ಶಾಂತ ಸ್ವರೂಪದಲ್ಲಿ ಆತ್ಮದ ಮಹಿಮೆನು ಮನುಷ್ಯರು ಏಪಲಕ್ಕೆ ಎಂದು ಪೂಜರು. ಆತ್ಮ ಸಚ್ಚಿತ್ತ ಆನಂದ ಸ್ವರೂಪದುಂಡು. ಸಚ್ಚಿತ್ ಪರಮಾತ್ಮ ಸತ್ಯ ಚೈತನ್ಯವಾದುಳ್ಳೇರು. ಸುಖ ಶಾಂತಿದ ಸಾಗರಾದುಳ್ಳೇರು ಬಂದು ಮಹಿಮೆ ಮಲ್ಪೇರು. ಕೂಡ ನಿಕ್ಲಿಗೆ ಅವು ಮಾತೆಟ್ಲ ಮಾಸ್ಟರ್ ಬಂದು ಪನ್ಪೇರು. ಐನರ್ದವರ ಬಾಬಾ ಯುಕ್ತಿನ ತೆರಿಪಂದುಪ್ಪೇರು. ಈ ರೀತಿಲಾತ್ತು ಇಡೀ ದಿನ ನಿದ್ರೆ ಮಲ್ಪೋಡು ಬಂದತ್ತು. ನಿಗ್ಲು ನೆನಪಡಿದ್ದು ಪಾಪ ವಿನಾಶ ಮಲ್ಪಡಾಪನು. ಏತು ಸಾಧ್ಯನೋ ಬಾಬನು ನೆನಪು ಮಲ್ಪಡಾಪನು. ಎಂಕ್ಲ ಬಾಬಾ ಮಿತ್ತಿರ್ದು ದಯ ಆತನ ಕೃಪೆ ಮಲ್ಪೇರು ಬಂದತ್ತು. ಆರ್ನ ಗಾಯನ ಉಂಡು ದಯ ಹೃದಯ ಚಕ್ರವರ್ತಿ ತಮೋ ಪ್ರಧಾನ ಇರದು ಸತೋ ಪ್ರಧಾನ ಅದು ಮಲ್ಪನವು ಆರ್ನ ಪಾತ್ರ ಅದುಂಟು. ಭಕ್ತರು ಮಹಿಮೆ ಮಲ್ಪೇರು. ನಿಗ್ಲು ಮಲ್ಪುಜರ ಐನರ್ದವರ ದಿನ ಪ್ರತಿದಿನ ಗೀತೆಲ ಕಡಿಮೆ ಯಾರಿಸಿರುವ ಶಾಲೆಡೆಯ ಪಾಂಡಲ ಗೀತೆನ್ ಪನ್ಪೇರೆ. ಜೋಕುಲು ಶಾಂತಿ ಇರ್ದು ಕುಲ್ವೇರು. ಶಿಕ್ಷಕರು ಬನ್ನಗ ಲಕದುಂತುವೇರು. ಐದು ಬಕ್ಕ ಕುಲ್ವೇರು. ಈ ಬಾಬಾ ತೆರಿಪೋಯರು ಎಂಕಂತೂ ಓದೋವನ ಪಾತ್ರ ತಿಕ್ಕದ ಐದವರ ಓದವಡಾಪನು. ನಿಗ್ಲು ಜೋಕುಲು ಲಕದು ಉಂತುನ ಅವಶ್ಯಕತೆಲಿಚ್ಚಿ ಆತ್ಮ ಕುಳ್ದು ಕೇವಲ ಕೇನೋಡಾಪನು. ನಿಗ್ಲ ಪಾತ್ರಗಳು ಇಡೀ ಪ್ರಪಂಚಗುಳ್ತುಲ ಭಿನ್ನವಾದುಂಡು. ಅಲ್ಪ ನಿಕುಲು ದಾದ ಲಕದು ಉಂತೊರೊಂದಿಂಚಿ ಬಂದು ಜೋಕ್ಲಿಗೆ ಪನ್ಪೇರು ಪನ್ಪುಚೇರು. ಆ ಮಾತೆಲ್ಲ ಭಕ್ತಿ ಮಾರ್ಗೋಡು ಮಲ್ಪೇರು. ಮುಲ್ಪತ್ತು ಬಾಬಾ ಸ್ವಯಂ ತಾನೇ ಲಕದು ನಮಸ್ತೆ ಮಲ್ಪೇರು. ಶಾಲೆಡು ಜೋಕ್ಲು ತಡವಾದ ಬತ್ತೆರಡ ಶಿಕ್ಷಕರೇ ಪೆಟ್ಟು ಬರ್ಪೇರು. ಹೆಜ್ಜೆ ಬಿದೈಗೆ ಉಂತವೇರು. ಆಯ್ನದವರ ಸಮಯೋಡು ಮುಟ್ಟೋಡು ಪನ್ಪನ ಪೋಡಿಗೆ ಪುಂಡು ಹೆಜ್ಜೆ ಎಂದಿತ್ತಂಡ ಪೋಡಿನ ಪಾತೆರೆಚ್ಚಿ ಬಾಬಾ ತೆರಿಪ ಒಂದು ಪೇರು ಜೋಕ್ಲೆ ಮುರುಳಿನಂತೂ ಅವಶ್ಯವಾದ ತಿಕ್ಕುನ ಐನದವರ ಪ್ರತಿನಿತ್ಯಲು ಓದುಡಾಪುಂಡು. ಮುರುಳಿನ ಓದಿ ಎರಡ ಮಾತ್ರ ನಿಖಲ್ ನಾವು ಹಾಜರಾತಿ ಪಾರುಡಾಪುಂಡು. ಇಜ್ಜಿ ಬಂದಿತ್ತಂಡ ಗೈರು ಹಾಜರಿಯ ತಪ್ಪು ದೇಪಂಡ ಬಾಬಾ ತೆರಿಪವರು ನಿಗ್ಲೆಗೆ ಗುಹ್ಯమైన ಪಾತ್ರೆಯನ್ನು ತೆರಿಪವೆ. ಒಂಜು ವೇಳೆ ನಿಗ್ಲು ಮುರುಳಿನ ತಪ್ಪ ಎರಡ ಗುಹ್ಯ ಪಾತ್ರೆಗಳು ಸಹ ತತ್ತು ಹೋಗು. ಇಂದು ಹೊಸ ಪಾತ್ರ ಅದನ್ನು ಪ್ರಪಂಚದ ಏರ್ಲ ತಿರಿ ಹೊಂದಿಸಿರು. ನಿಗ್ಲ ಚಿತ್ರಣ ತೂದೆ ಚಕ್ರಿತಾದ ಬಿಡ್ಪೇರು. ದೇಪಂಡ ಹೂವೇ ಶಾಸ್ತ್ರೋಡ್ಲ ಇಚ್ಚಿ ಭಗವಂತನೇ ಚಿತ್ರಣ ಮಲ್ಪದೆ. ನಿಗ್ಲು ಇಂದು ಚಿತ್ರ ಶಾಲೆಯಾದುಂಡು. ಬ್ರಾಹ್ಮಣ ಕುಲ ತಕಲು ಏರು ದೇವತೆ ಆದುಪ್ಪು ನಕಲಾದುಂಡಿರೋ ಅಕಲ ಬುದ್ಧಿಡು ಈ ಪಾತ್ರೆಗಳು ಕುಲ್ಲುಂಡು. ಇಂದು ಸರಿಯಾದ ಜ್ಞಾನವಾದುಂಡು. ಎಂಕ್ಲು ಕಲ್ಪದ ಸುರುಕ್ಲ ಸಹ ಓದುದ ಅವಶ್ಯವಾದ ಭಗವಂತನ ಓದವರು ಬಂದು ಮಲ್ಪೇರು. ಭಕ್ತಿ ಮಾರ್ಗದ ಶಾಸ್ತ್ರೋಡು ಸುರುಸುತ್ತವು ಗೀತೆಯಾದುಂಡು. ದೇಪಂಡ ಸುರುಸುತ್ತ ಧರ್ಮನೇ ಇಂದು ಅದುಂಡು. ಕುಡ ಅರ್ಧ ಕಲ್ಪದ ಬೊಕ್ಕ ಮಸ್ತು ಶಾಸ್ತ್ರಗಳು ರಚನೆ ಅದು. ಸುರುಕು ಇಬ್ರಾಹಿಂ ಬನ್ನಗ ಒರಿ ಎತ್ತೇರು. ಐದು ಬೊಕ್ಕ ಒರಿಯನ ಪಿರೋಡು ನನೊರಿ ರಡ್ಜಂತ ಪಿರೋಡು 4 ಜನ ಆಯರು. ಅಪಗ ಧರ್ಮದ ವೃದ್ಧಿಯ ಒಂದು ಬಹು ಲಕ್ಷಾಂತರ ಜನನಗ ಶಾಸ್ತ್ರಗಳು ರಚನೆ ಅದು. ಧರ್ಮ ಸ್ಥಾಪನೆಯ ಅರ್ಧ ಸಮಯದ ಬೊಕ್ಕನೆ ಶಾಸ್ತ್ರಗಳು ರಚನೆ ಅದು ಲೆಕ್ಕೊಂಡತ್ತೆ. ಜೋಕ್ಲೆ ಮಸ್ತ್ ಖುಷಿ ಇಪ್ಪುಂಡು. ಬಾಬಾರ್ದು ಎಂಕ್ಲೆಗೆ ಆಸ್ತಿ ತಿಕ್ಕುನು ನಿಕ್ಲು ತೆರಿಯೊಂದರು. ಬಾಬಾ ಎಂಕ್ಲೆಗೆ ಇಡೀ ಸೃಷ್ಟಿ ಚಕ್ರದ ಜ್ಞಾನವನ್ನು ತೆರಿಪದು ಕೊಡ್ಪೇರು. ಇಂದು ಬೇಹದ್ದ ಚರಿತ್ರೆ ಭೂಗೋಳವಾದುಂಡು. ಮಾತೆರೆಗ್ಲ ತೆರಿಪಲೆ ಮುಲ್ಪ ವಿಶ್ವದ ಚರಿತ್ರೆ ಭೂಗೋಳ ತೆರಿಪೋಡಾಪು. ಐನು ಬೇತೇರ್ಲ ಕಲ್ಪಯರೆ ಸಾಧ್ಯ ಹೆಜ್ಜಿ ಫಲೆ ವಿಶ್ವದ ನಕ್ಷೆನು ಬುಡ್ಪವೇರು. ಆಂಡ ಐಟ್ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಏಪ ಇತ್ತನು ಏತು ಸಮಯ ನಡತನು ಪನ್ಪುನೆ ಒಲ್ಪ ತೋಚ್ಪವೇರು. ವಿಶ್ವ ಒಂಜೆ ಆದುಂಡು. ಭಾರತಡೆ ಮುಕ್ನ ರಾಜ್ಯಭಾರ ಮಂತು ಬೋತಿರು ಇತ್ತ ಹೆಚ್ಚಿ. ಈ ಪಾತ್ರೆಗಳು ಏರ್ನ ಬುದ್ಧಿಡ್ಲ ಕುಳ್ಳುಜಿ ಆಗಲು ಆ ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಲು ಬಂದು ನಿಗಲು ಮಧುರಾತಿ ಮಧುರ ಜೋಕ್ಲಿಗೆ ಹೆಚ್ಚ ಕಷ್ಟನ್ ಕೊರಪುಜಿ ಬಾಬಾ ತೆರಿಪೇರು ಜೋಕ್ಲೆ ಪಾವನ ಅವಡಾಪುನು ಪಾವನಾಯರಗಾತೆ ಭಕ್ತಿ
ಭಕ್ತಿ ಮಾರ್ಗೊಡಿ ತೊಂಜಿ ತಿರುಗೊಂದುಪ್ಪೇರು. ಇತ್ತೆ ನಿಕ್ಲಿಗೆ ಅರ್ಥ ಆದೊಂದು ಇಂಚ ತಿರುಗೊಂದು ರಡ್ಡರ್ 1000 ವರ್ಷಗಳು ಕಳೆದು ಪೋಂಡು. ಇತ್ತೆ ಕೂಡ ರಾಜ್ಯ ಭಾಗ್ಯನು ಕೊರ್ರೆ ಬಾಬಾ ವೈದ್ಯರು ನಿಕ್ಲಿಗೆ ಇಂದು ನೆನಪುನು ಪರತೆರ್ದು ಪೊಸತೆರ್ದು ಪರತ್ತು ಅವಶ್ಯದ ಅಪ್ಪನು ನಿಗುಲಿತ ಪರತ್ತು ಭಾರತದ ಮಾಲೀಕ ಆದುಲ್ಲರು ಕೂಡ ಹೊಸ ಭಾರತ ಮಾಲೀಕ ಪರತ್ ಒಂಜಿ ಕಡೆ ತುಯ್ಯರಡ ಭಾರತ ಮಸ್ತ್ ಮಹಿಮೆ ಪಡೊಂದುತ್ತೇರು, ನಾನೊಂಜಿ ಕಡೆ ಮಸ್ತ್ ನಿಂದನೆ ಮಲ್ತೊಂದುಪ್ಪೇರು. ಆ ಗೀತೆಲ ನಿಖಿಲ್ನ ಕೈತಲುಂಡು ನಿಖಿಲು ತೆರಿಪವರು ಇತ್ತೆ ಎಂಚೆಂಚಿನ ನರತುಂಡು ನಿನ್ನ ರಡ್ಡುಲ ಗೀತೆಯನ್ನು ಕಲ್ಲು ಕೇನೋಡು ನಿಖಿಲಿಂದ ತೆರಿಪಲೆ ರಾಮರಾಜ್ಯ ಒಲ್ಪ ಇತ್ತೆದ ಭಾರತ ಒಲ್ಪ. ಬಾಬಾ ಬಡವರನ್ನ ಬಂಧುವಾದುಲ್ಲೇರು ಬಡ ಜೋಕ್ಲೆ ಬರ್ಪೇರು. ಸಾಹುಕಾರರಿಗೆ ತಮ್ಮದೇ ನಂಚಿನ ನಶೆಪ್ಪು ನೈನೆಡ್ದವರ ಕಲ್ಪದ ಸುರುಕು ಏರು ಬೈದರು ಅಕುಲೆ ಬರ್ಪೇರು. ಒವ್ವೆ ಚಿಂತೆದ ಪಾತೆರಜ್ಜಿ ಶಿವ ಬಾಬಾಗೆ ಏಪಲ ಒವ್ವೆ ಚಿಂತೆಪ್ಪರೆ ಸಾತೀಚಿ ಚಿಂತೆ ದಾದಾಗ ಪುಂಡು ದಯಪಂಡ ಯಾನ ನಂಬರ್ 1 ಪಾವನ ಅವಡು ಪಂಪನ ಚಿಂತೆ ಬೆರೆಗುಂಡು ಇಂದೆಟ್ಟು ಗುಪ್ತ ಪುರುಷಾರ್ಥ ಉಂಡು ಚಾರ್ಟ್ ದೀನಗನೆ ಎಂಬರ್ನ ಪುರುಷಾರ್ಥ ತೀವ್ರ ಅದುಂಡು ಪಂಪನ ಅರ್ಥ ಬಾಬಾ ಏಪಲ ತೆರಿಪ ಒಂದೊಪ್ಪೇರು ಜೋಕ್ಲೆ ಡೈರಿಂದಿಲಿ ಮಸ್ತ್ ಜೋಕ್ಲು ಬರೆಪೇರು ಇಂದೆರ್ದು ಮಸ್ತ್ ಸುಧಾರಣೆಲ್ಲ. ಈ ಬಾಬಾ ಮಸ್ತ್ ಎಡ್ಡೆ ಅದುಂಡು ಈ ಯುಕ್ತಿ ಮಸ್ತ್ ಎಡ್ಡೆ ಅದುಂಡು ಐನೆಡ್ದವರ ಮಾತಿರ್ಲಿ ನೀನು ಅವಶ್ಯವಾದ ಮಲ್ಪುದು. ದಿನಚರಣೆ ದೀಪ ನೆರೆದವರ ನಿಕ್ಲಿಗೆ ಮಸ್ತ್ ಲಾಭ. ದಿನಚರಣೆ ದೀಪ ನಾವು ಪಂಡ ಬಾಬನು ನೆನಪು ಮಲ್ಪನು ಐಟ್ ಈತ್ ಬಾಬನ ನೆನಪು ಮಲ್ತ ಬಂದು ಬರೆಯುವುದಾಪನು. ಈ ದಿನಚರಣೆ ಸಹ ಸಹಯೋಗಿ ಆದಪ್ಪುಂಡು ಪುರುಷಾರ್ಥಲ ಎಡ್ಡೆ ಆದಪ್ಪುಂಡು ಏತೊಂಜಿ ಲಕ್ಷಾಂತರ ಕೋಟ್ಯಾಂತರ ಡೈರಿಲು ಆದಪ್ಪುಂಡು ಮಾತೆರದಲ ಮುಖ್ಯ ಪಾತ್ರ ಜ್ಞಾನದ ಮಾತ ಅಂಶವನ್ನು ಬರೆದು ದೇವನಡಾಪನು. ಇಂದಿನ ಏಪಲ ಮರಪೆರಬಲ್ಲಿ ಕೇನುಣ ಸಮಯಡೆ ಡೈರಿಡ್ ಬರೆಯೋನುಡು ರಾತ್ರಿಡು ಲೆಕ್ಕೊನೊಂದು ಪೊಡು ಅಪಗ ಎಂಕ್ಲೆಗು ಅಷ್ಟಾದುಂಡು ಪಂಪನ ಅರ್ಥ ಆಪುಂಡು. ದೇಪಂಡ ಇತ್ತೆ ಜನ್ಮ ಜನ್ಮಾಂತರದ ವಿಕರ್ಮನು ಭಸ್ಮನು ಕೊಡಾಪುಂಡು. ಬಾಬಾ ಮಾರ್ಗ ತೆರಿಪವರು ಜೋಕ್ಲೆ ತಮ್ಮ ಮಿತ್ತು ದಯೆ ಅದನ್ನ ಕೃಪೆ ಮಂತೊನ್ನೆ ಶಿಕ್ಷಕರು ಓದವಿರು ಆಶೀರ್ವಾದನು ಅಲ್ಪಿಸಿರು. ಆಶೀರ್ವಾದ ಕೃಪೆ ದಯೆ ಎಂಚಿನೇನು ನಟ್ಟು ನೇರದಲ ಸೈಪ್ನವು ಲೇಸು ಏರದಲ ಕಾಸನು ನಟ್ಟಿರಬಲ್ಲಿ ಬಾಬಾ ಇನ್ನೇನು ಕಡ್ಡಾಯವಾದ ನಿಷೇಧ ಮಾಡಿತ್ತು. ಬಾಬಾ ತೆರಿಪವರು ಡ್ರಾಮಾನುಸಾರ ಏರು ಕಲ್ಪದ ಬಿರೋಡು ಬೀಜನ್ನು ಬಿತ್ತಿದಿರೋ ಆಸ್ತಿನ ಪಡೆತಿರೋ ಅಕುಲಾದೇ ಮಲ್ಪೇರು ನಿಕಲು ಹೂವಿ ಕೆಲಸಗಾದ ನಟ್ಟೋರ್ಚಿ ಏರು ಮಲ್ಪುಜಿರೋ ಅಕಲು ಪಡೆಪೊಲ್ಲ ಇಚ್ಚಿ ಮನುಷ್ಯರು ದಾನ ಪುಣ್ಯ ಮಲ್ಪೇರಂದಿತ್ತಂಡ ಐಕ್ ಪ್ರತಿಫಲ ತಿಕ್ಕುನತೆ ರಾಜನ ಇಲ್ಲ ತನ್ನ ಸಾಹುಕಾರನ ಇಲ್ಲಲು ಜನ್ಮ ಪಡೆಪೇರು ಏರು ಮಲ್ಪಡಾಪುಂಡು ಅಕುಲಾದೇ ಮಲ್ಪೇರು ನಿಕಲು ನಟ್ಟು ಲೆಕ್ಕ ಇಚ್ಚಿ ಕಲ್ಪದ ಬಿರೋಡಿ ರೇತು ಮಲ್ತದಿರೋ 5 ಡ್ರಾಮ ಮಲ್ಪುಂಡು ಇಂದೆಟ್ಟು ನಟ್ಟುನ ಅವಶ್ಯಕತೆ ದಾದುಂಡು. ಬಾಬಂತು ಪಣಂದುಪ್ಪೇರು ಜೋಕುಲೆ ಸೇವೆಗಾದ ಹುಂಡಿ ಅಂತ ಅವಶ್ಯವಾದ ಜಿಂಜೊಂದುಪ್ಪುಂಡು. ಕಾಸು ಕೊರ್ಲೆ ಬಂದು ಎಂಕುಲಕ್ಕೆ ಏನೋಡೆ ಭಕ್ತಿ ಮಾರ್ಗದ ಪಾತ್ರ ಜ್ಞಾನ ಮಾರ್ಗಡು ಪೂಜೆ ಏರು ಕಲ್ಪದ ಪಿರೋಡು ಸಹಯೋಗ ಕೊರ್ತಿರೋ ಅಕಲು ಇತ್ತೆಲ್ಲ ಕೊರನುಪ್ಪೇರು ಅಕಲು ಅದೇ ಏಪಲ ನಿಕುಲು ಅದೇ ಏಪಲ ನಟ್ಟಿರಬಲ್ಲಿ ಬಾಬಾ ತೆರಿಪೇರು ಜೋಕುಲೆ ನಿಕುಲು ಚಂದ ದೇತೊನ್ ಲೆಕ್ಕ ಹೆಚ್ಚಿ ಇಂದಿನ ಸನ್ಯಾಸಿರು ಮಲ್ಪೇರು ಭಕ್ತಿ ಮಾರ್ಗಡು ಒಂತೆ ಮಲ್ತನಲ ಸಹಾಯಕ ಒಂಚಿ ಜನ್ಮಗಾದ ಪ್ರತಿಫಲ ತಿಕ್ಕೊಂಡು ಅಂಡ ಮುಲ್ಪೈಂದು ಜನ್ಮ ಜನ್ಮಾಂತರದ ಪಾತ್ರ ಆದುಂಡು ಐದವರ ಜನ್ಮ ಜನ್ಮಾಂತರಗಾದ ಮಾತೆಲ್ಲ ಸಫಲ ಮಾಡ್ತಾರೆ ನಾವು ಎಡ್ಡೆತ್ತೆ ಮುಗ್ಲ ಪುದರೆ ಅದುಂಡು ಬೋಲ ಭಂಡಾರಿ ನಿಕಲು ಪುರುಷಾರ್ಥ ಮಲ್ಪುಲೆ ಅಪಗ ವಿಜಯ ಮಾಲೆಡು ನೇಗೆ ಅದು ಭಂಡಾರ ಭರ್ಪೂರ್ ಕಾಲ ಕಂಟಕ ದೂರ ಸತ್ಯೋಗೊಟ್ಟು ಏಪಲ ಕಾಲ ಮೃತ್ಯು ಅದು ಪೂಜೆ ಮುಲ್ಪ ಮನುಷ್ಯರು ಮೃತ್ಯುಗೆ ಎತ್ತೊಂಜಿ ಪೋಡಿಯರು ಎಂಚಿನ ಅಂಡಲ ಒಂತೆ ಹೆಚ್ಚ ಕಡಿಮೆ ಅಂಡಲ ಸಹ ಸಾವು ನೆನಪು ಬದುಕೊಂಡು ಸತ್ಯೋಗೊಟ್ಟು ಈ ಸಂಕಲ್ಪನೆ ಪೂಜೆಯಿಂದ ಚೀಚಿ ಮೃತ್ಯು ಲೋಕಾದುಂಡು ನಿಕ್ಲಿತ್ತೆ ಅಮರಪುರಿಗೂ ಪೋಂದುಲ್ಲರು ಭಾರತನೇ ಅಮರ ಲೋಕಾದಿತ್ತನಿತ್ತೆ ಸಾವುದ ಲೋಕಾದಂಡು ನಿಖಿಲ ಅರ್ಧ ಕಲ್ಪದ ಸಮಯ ಪತಿತ ತಾನೊಡ್ದೆ ಕಲೆಂಡು ತೀರ್ಥ ಜತ್ತೊಂದೆ ಬೈದರು ಜಗನ್ನಾಥ ಪುರಿಟ್ಟು ಕೊಳಕು ಚಿತ್ರಗಳನ್ನು ಬ್ರಹ್ಮ ಬಾಬಾ ಅನುಭವಿಯತ್ತೆ 4 ಕಡೆ ತಿರುಗದು ಬೈದರು ಪೊರ್ಲುರ್ದು ಕಪ್ಪಾದುಲ್ಲೇರು ಹಳ್ಳಿದ ಬಾಲಕಾದುಲ್ಲೇರು ವಾಸ್ತವಡು ಇಡೀ ಭಾರತ ನೆಂಜು ಹಳ್ಳಿಯಾದುಂಡು ನಿಕಲು ಹಳ್ಳಿದ ಬಾಲಕಾದುಲ್ಲರು ಈತ ನಿಕಲು ತೆರಿವರು ಎಂಕುಲು ವಿಶ್ವದ ಮಾಲೀಕಾದುಲ್ಲ ಎಂಕುಲಂತೂ ಬಾಂಬೆ ಇಡುತ್ತೆ ಬಂದು ತೆರಿವಚ್ಚಿ ಬಾಂಬೆಲ ಸಹ ಸ್ವರ್ಗದ ಎದುರುಡು ಎಂಚಿನಲ ಇಂಚಿ
ಒಂಜಿ ಕಲ್ಲದ ಸಮಾನಲೆಜ್ಜಿ ಎಂಕುಲು ಹಳ್ಳಿದ ಬಾಲಕಿರು ನಿರ್ಧಾನಿ ಕಾದು ಬಿಡ್ತ ಇತೆ ಕೂಡ ಸ್ವರ್ಗದ ಮಾಲಿಕಾದುಲ್ಲ ಐದವರ ಖುಷಿ ಪೋಡು ಪುದರೆ ಆದುಂಡು ಸ್ವರ್ಗ ಮಹೊಲ್ಲೆಡ ಏತೊಂಜಿ ವಜ್ರರತ್ನಲು ನೇಗೆ ಆದುಪ್ಪುನು ಸೋಮನಾಥ ಮಂದಿರಳ ಏತೊಂಜಿ ವಜ್ರರತ್ನೊಡ್ದು ಜಿಂಜಿದುಪ್ಪುನು ಸುರುಸುರುಕು ದ್ವಾರದ ಸುರುಟ್ಟು ಶಿವನ ಮಂದಿರನೆ ಕಟ್ಟೊಂದಿತ್ತರು ಏತೊಂಜಿ ಸಾಹುಕಾರ ಆದಿತ್ತನು ಇತೆಂತೋ ಭಾರತ ಒಂಜಿ ಹಲ್ಲಿದಲೆ ಕಾತನು ಸತ್ಯೋಗುಟ್ಟು ಮಸ್ತ್ ಮಸ್ತ್ ಸಂಪದ್ಭರಿತವಾದಿತ್ತನು ಪ್ರಪಂಚಡು ಈ ಪಾತಿರನು ನಿಖಲ ವಿನಃ ಏರ್ಲತೀನಿ ಉಳಿಸಿರು ಎಂಗ್ಲು ಕೋಡೆದ ದಿನ ರಾಜ ಆದಿತ್ತ ಇನಿ ಗುಲಾಮಾದುಲ್ಲ ಕೂಡ ವಿಶ್ವದ ಮಾಲೀಕ ಪಕಂದು ನಿಗ್ಲು ಕುಂತರು ನಿಗ್ಲು ಜೋಕುಲು ತಮ್ಮ ಭಾಗ್ಯಗಾದ ಅಭಿನಂದನೆಯನ್ನು ಬನಡು ಎಂಗ್ಲು ಪದಮ ಭಾಗ್ಯಶಾಲಿ ಆದುಲ್ಲ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾಯರ ನೆನಪು ಪ್ರೀತಿ ಒಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಗೆ ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ವಿಕರ್ಮೊಡ್ದು ಪಾರಾಯರ ಈ ಶರೀರ ಒಡಿತೊಂದು ಅಶರೀರಿ ಅಪನ ಪುರುಷಾರ್ಥ ಮಲ್ಪಡ ನೆನಪುದ ಯಾತ್ರೆ ಈತು ಶಕ್ತಿಶಾಲಿ ಅದು ಪಡು ಐದು ಶರೀರದ ವಿಸ್ಮೃತಿಯ ಒಂದು ಪಾಡು ರಡ್ ಜ್ಞಾನದ ಮಂತನ ಮಲ್ಪಲೆ ಆಸ್ತಿ ಕಾವಡಾಪಣು ಮುರಳಿನ ಏಪಲ ತಪ್ಪಾಯರ ಬಲ್ಲಿ ತನ್ನ ಉನ್ನತಿಗಾದ ಡೈರಿಡ್ ನೆನಪುದ ಚಾರ್ಟನ್ನು ಬರೆಯೋಡಾಪಣು ಹೊರದನು ಆತ್ಮಿಕ ಶಕ್ತಿನ ಮಾತ ಕರ್ಮೋಡು ಉಪಯೋಗ ಮಲ್ಪನಂಚಿನ ಯುಕ್ತಿಯುಕ್ತ ಜೀವನ್ಮುಕ್ತ ಭಾವ ಈ ಬ್ರಾಹ್ಮಣ ಜೀವನದ ವಿಶೇಷತೆಯಾದುಂಡು ಆತ್ಮೀಯತೆದ ಶಕ್ತಿರ್ದೆ ಸ್ವಯಂನು ಅಂಚನೆ ಸರ್ವರನ್ನ ಪರಿವರ್ತನೆ ಮಲ್ಪರೆ ಸಾಧ್ಯ. ಈ ಶಕ್ತಿರ್ದು ಅನೇಕ ಮಸ್ತು ಪ್ರಕಾರದ ಶಾರೀರಿಕ ಬಂಧನದ ಮುಕ್ತಿ ತಿಕ್ಕೊಂಡು ಅನ್ನ ಯುಕ್ತಿಯುಕ್ತಾಲೆ ಮಾತ ಕರ್ಮಡು ಲೂಸ್ ಆಪುನ ಬದಲಾದ ಆತ್ಮೀಯ ಶಕ್ತಿನ ಉಪಯೋಗ ಮಲ್ಪರೆ ಮನಸ್ಸ ವಾಚ ಬಕ ಕರ್ಮನ ಮೂಜೆಟ್ಲ ಜೊತೆ ಆತ್ಮೀಯತೆದ ಶಕ್ತಿದ ಅನುಭವ ಏರಿ ಮೂಜೆಟ್ಲ ಯುಕ್ತಿಯುಕ್ತ ಆದುಪ್ಪರು ಅಕಲೆ ಜೀವನ್ಮುಕ್ತ ಆದುಪ್ಪರು ಸ್ಲೋಗನ್ ಸತ್ಯತೆದ ವಿಶೇಷತೆದ ಮೂಲಕ ಖುಷಿ ಬಕ ಶಕ್ತಿದ ಅನುಭೂತಿ ಮಲ್ತನುಭವ ಅವ್ಯಕ್ತ ಸೂಚನೆ ಅಶರೀರಿಯ ತನ್ನ ವಿದೇಶಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಾಡ್ತೀವಿ ಹೆಂಚಿನ ಮಾತ ಪರಿಸ್ಥಿತಿ ಬರ್ಪುಂಡೋ ಅಂಚನೆ ಬರ್ರಂಡು ಐಕಾದ ವಿದೇಶಿ ಸ್ಥಿತಿದ ಅಭ್ಯಾಸ ಮಸ್ತ್ ಬೋಡಾಪು ಐನದವರ ಬೇತೆ ಮಾತ ಪಾತಿರನು ಬೊದ್ದು ಇಂಚಾದು ಬುಡ್ಡ ಅಂಚಾದು ಬುಡ್ಡ ಎಂಚಿನ ಆಪುಂಡು ಈ ಪ್ರಶ್ನೆಯನ್ನು ಬುಡ್ದು ಬುಡ್ಡ ಈತ ವಿದೇಹಿ ಸ್ಥಿತಿದ ಅಭ್ಯಾಸವನ್ನು ಜಾಸ್ತಿ ಮಲ್ಪಲೆ ವಿದೇಹಿ ಜೋಕ್ಲೆಗ್ ಓವಿಯ ಪರಿಸ್ಥಿತಿ ಏರುಪೇರು ಪ್ರಭಾವ ಪೂರಿಸಿ ಓಂ ಶಾಂತಿ.